ಟರ್ಪಲ್ ಪಾಡ್ದಿರತ್ತ ಪೊಲೆ ಪೊಲೆ ಮಾತಾಡ್ಲ പറന്ന ಗುಡ್ ಮಾರ್ನಿಂಗ್ ಎಂಚಿನರ್ ಮಾತೆಲ್ಲ ಎಂಕಲಿತ್ತೆ ಕೊಲ್ಲೂರು ಪೋಂದಲ್ಲ ಫ್ಯಾಮಿಲಿ ದೊಡ್ಡದು ಫ್ಯಾಮಿಲಿ ಪಿಕ್ನಿಕ್ ಮತ್ತೆ ಒಂದಲ್ಲ ತುರೆ 8 ಜನ ಫುಲ್ ಮಾಮ ಮಾಮಿ ಆಂಟಿ ಅಂಕಲ್ ಕಸಿನ್ಸ್ ಪೂರೋಲ್ಲರ್ ಒಂಜಿ 20 ಜನ ಇಲ್ಲ ಪೋಂದಲ್ಲ ಆನ್ ದಿ ವೇ ಆಡೆ ರೀಚ್ ಆಗ್ಬೇಕ ನಲ್ಲ ಒಂಚೂರು ವಿಡಿಯೋಸ್ ಓಕೆ ಬಾಯ್ ಕಾಲೇಜಿಗಾರನ್ ಬುಡ್ಕ ಅಂಚೆ ಪಿಕ್ ಮಾಡ್ತಾಯಿ ಬೇರೆ ಬರೋಂದು ಜರಂಕ ಒಂದು ಅಲಂಕಾರ ಥಿಯೇಟರ್ ಅಲಂಕಾರ ಬಾಯ್ ಒಂದು ಬಸ್ ಸ್ಟ್ಯಾಂಡ್ Joy Alucas at Puttur. Puttur bus stand popina tadi main bus stand. Malingeshwara Devasthana Pattandu. Bye. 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 ವಿವೇಕಾನಂದ ಲಾ ಕಾಲೇಜ್ ಬುಕೋವಿಯಾ ಗಣೇಶ್ ಬಿಡಿ ಎಂದು ಲೇಟ್ ಮಾಡಿ ಬತ್ತ ಮಾಡಿ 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 पल्ले हाँ ये स्टार्ट बाबू पल्ले बेटे बेटे बोर हुए करना है कुछ काम शुरू करो अंत्याक्षरी लेके प्रभु का नाम मार पल्ले पल्ले ಏರಿಗ್ಲ ಗೊತ್ತಿಜ್ಜ ರಿಪೀಟ್ ರಿಪೀಟ್ ಆ 2020 ದ ಅಚೀವ್ಮೆಂಟ್ ಆದ ದಾದ ಪಲ್ಲೆ ಗೊತ್ತಿಜ್ಜ ಪಲ್ಲೆ ಗೊತ್ತಿಜ್ಜ ಕರಪ ಪಂಜನಾಲಿಗೆ ಏನ್ ಮಾಸ್ಕ್ ಪಂಡಲ್ಲ ಏನಂದು ಗೊತ್ತಾಗ್ಪಂಡ ಆಮೇಲೆ ಅಚೀವ್ಮೆಂಟ್ ಏನ್ ಮಾಸ್ಕ್ ಪಂಡ ಏನು ಬಂದು ವಾವ್ ಇದು ಗೆಸ್ ಏರು ಮಾಸ್ಕ್ ಪಂಡಲ್ಲ ಏನು ಹೆಚ್ಚು ಗೊತ್ತಾಗ್ಪಂಡ ಏಕ್ಲೇಲ ಗೊತ್ತಾಗ್ಪಂಡು ಎನ್ನ ಅಚೀವ್ಮೆಂಟ್ ಭಾರಿ ಖುಷಿನೂ ದೊಡ್ಡವಲ್ಲರಿ ಖುಷಿನೂ ದೊಡ್ಡವಲ್ಲರಿ ಭಾರಿ ಪ್ರೀತಿ ಹೆಂಗಲತ್ತ ರೀಚ್ ಕೊಲ್ಲೂರಿಗೆ ಆಲ್ಮೋಸ್ಟ್ 7 o'clock ಬಿದಾಡ್ದಿತ್ತ ಮತ್ತೆ 12:30 ಆಂಡ್ ಲೇಟ್ ಆಂಡ್ ಬರ್ತೀನ ಮಾತೆರ್ಲ ಬತ್ತ ಬರೋ ಅಂತಲ್ಲ ಅದನ್ನು ಸ್ಪೆಷಲ್ ಉಂಡ ಮಸ್ತ್ ಚೆನ್ನಾಗಿ ಕೊಲ್ಲೂರು ಮಾತೆರ್ಲ ಬೇಡ ಪದ್ಮ ವೀರಭದ್ರ ದೇವಸ್ಥಾನ ಎಂಕಲೆತ್ತೆ ಕೊಲ್ಲೂರು ಪೂರ ದರ್ಶನ
ದರ್ಶನ ಪೂರ ಮಂತ ವನಸ್ಪುರ ಆದ ಮಾತಾಡ್ಲೈತೆ ಜಾತ್ರೆಗೆ ಕುಡ್ದಾಡೋದಿಲ್ಲ ಟೈಮ್ ಇತ್ತು ಆಲ್ಮೋಸ್ಟ್ 2 ಗಂಟೆ ಅಂಡ್ ಅಂಚಾದಿತ್ತೆ ನಮ್ಮನ ಬತ್ತಿನ ವೆಹಿಕಲ್ ಪೋಯರ ಬೇತೇನೆ ಜೀಪ್ ಮಾಡ್ಕೊಂಡು ಜೀಪ್ ಮಂತದಿತ್ತೆ ಹೋಗೋದಿಲ್ಲ ಮುಂದೊತ್ತೆ ಡಾಮನ್ ರೋಡ್ ಕೊಲ್ಲೂರ್ದು ಕೊಡಜಾತ್ರೆಗೆ ಒಂಚಿ 35 ಕಿಲೋಮೀಟರ್ ಉಂಡು ಚೂರು ದೂರ ಮಾತ್ರ ಎಷ್ಟು ರೋಡ್ ತಿಕ್ಕಣು ಫುಲ್ ಮಡ್ ರೋಡ್ ಜೀಪ್ದಾಗ ಒಂಜಿ ಪರ್ ಹೆಡ್ಗೆ 350 ಮುಟ್ಟ ಚಾರ್ಜ್ ಮಾಡ್ಬೇರು ಎಂಕಲೊಂಜಿ 2 ಜೀಪ್ ಮೊತ್ತ ಪೋಂದಿಲ್ಲ ಎಲ್ಲ ಚೂರು ದೂರ ಉಂಡು ತುಲೆ ಮಡ್ ರೋಡ್ ಸ್ಟಾರ್ಟ್ ಆಂಡ್ ರೋಡೇ ಹತ್ತು ಅಂಚ ಉಂಡು ಎಂಚ ಜೀಪ್ ಹೋಗ್ಕೊಂಡು ಅಂಚ ಎಂಕಲ್ ಪೋಂದಿತ್ತ ಇಂಕ ವೀಡಿಯೋಲ ಕರೆಕ್ಟ್ ಅಂತ ರಾತ್ರಿ ಒಬ್ಬ ಸೊಂಟ ಕೈ ಕಾರ್ ಪೂರ ಬೋರ್ದು ಹೋಗ್ಕೊಂಡು ರೀಚ್ ಆಗ್ತಾರೆ ಅದು ನಿಕಲ್ಲ ಒಂಚೂರು ಏಜ್ ಆಯ್ನಗಳು ಪ್ರೆಗ್ನೆಂಟ್ ಲೇಡೀಸ್ಲ ಏರ್ಲ ಬರ್ರ ಪೋಡ್ಚಿ ಒಂದು ತಾಗಿ ಆಗ್ತದೆ ಹೊರ ಬರೋರು ಮಾತ್ರ ಲೈಫ್ ಟೈಮ್ ಅಚೀವ್ಮೆಂಟ್ ರೋಡು ಫಾರೆಸ್ಟ್ ಚೆಕ್ ಪೋಸ್ಟ್ ಬಿಟ್ಕೊಂಡು ಅಲ್ಲಿ ಪರ್ ಹೆಡ್ಗೆ 25 ರುಪೀಸ್ ಚಾರ್ಜ್ ಮಾಡ್ತಾರೆ ಪ್ಲಾಸ್ಟಿಕ್ ಬಾಟಲ್ 100 ರುಪೀಸ್ ಚಾರ್ಜ್ ಮಾಡ್ತಾರೆ ಕೂಡ ಬನ್ನಗ ಜನ ಪಿರ ರಿಟರ್ನ್ ಕೊಡ್ತಾರೆ ಚೂರು ಕೊರ್ತೊಡೆಂಕಲ್ಲು ಟೆಂಪಲ್ ರೀಚ್ ಆಪ ತುಲೆ ಟೆಂಪಲ್ ಎಂಚುಂಡು ಬಂದು ತುಲೆ ಹಿಂದುವೆ ಟೆಂಪಲ್ ಯಾನ್ ದಾದಾದ ಇಮ್ಯಾಜಿನ್ ಮಾಡ್ತಿರ್ತೆ ಕೊಲ್ಲೂರ್ದ ಲೆಕ್ಕನೆ ಮಲ್ಲ ಟೆಂಪಲ್ ಇಪ್ಪುಂಡು ತೊಂಡಂದು ಎಲ್ಲಿಯ ಗುಡಿ ಗುಡ್ಡದ ಮಿತ್ತು ತುಲೆ ಒಂದು ಪೂರ ಅಲ್ತ ದೇವೇರಲ್ಲ ಟೈಪ್ ಕಾಳಿ ಮಾತೆ ಮಹಾಕಾಳಿ ತುಲೆ ತುಳನೆ ಪೋಡ್ಗೆ ಹಾಪುಂಡು ದೇವೇರನ್ ಪೂರ ಟೈಪ್ ಭದ್ರಕಾಳಿ ಆ ಟೈಪ್ ದೇವೇರ ಎಲ್ಲೆಲ್ಲಿಯ ಗುಡಿ ಆ್ಯಕ್ಚುಲಿ ಮೂಲು ಭಟ್ರನಕ್ಲತ್ತ ಪೂಜೆ ಪೂರ ಮನ್ಪುನ ಬಳೆಗಾರಿಗೆ ಎಂಕಲ ಪೂರ ಪೂಜೆ ಮಾಡ್ತಾರೆ ಎಂಕ್ಲಿಡೆಗೆ ಒಂಚಿ ರೀಚ್ ಆನಾಗ ಒಂಚಿ 4 ಗಂಟೆ ಆತಂಡ ಒಂದು ಮೇನ್ ಟೆಂಪಲ್ ಇತ್ತೆ ಒಂಜಿ ಡಿಫಿಕಲ್ಟ್ ಟಾಸ್ಕ್ ಎಪ್ಪನೋಲಿ ಒಂದು ಟ್ರಕ್ಕಿಂಗ್ ಒಂದು ಬೆಟ್ಟ ಪಂಡ ಕೊಡಜಾತ್ರೆದ ಮಿತ್ತು ಪೋಪಿನಿ ಅವಳು ಪಂಡ ಒಂದು ಮೂಲ ಶಂಕರಾಚಾರ್ಯರು ತಪಸ್ಸು ಮಂತಿನ ಒಂಜಿ ಪ್ಲೇಸ್ ಉಂಡು ಕಾಳಿ ಮಾತೆ ಈಗ ಪೋಡಾಂಡ ದೇವರನ ಒಂಜಿ ದಾದ ಸಾಯನೆ ಪೋಡು ಪನೋಲಿ ಅಪ್ಪ ಎಂಚ ಪೋಪಿನ ಇಂಕೆ ಗೊತ್ತಿಜ್ಜಿತ್ತೆ ಇಂಕೆ ಶಕ್ತಿ ಇಜ್ಜಿ ಪೂರಕ್ಲ ಪೋಂದಲ್ಲ ಮಾಮ ಮಾಮಿ ಮಮ್ಮಿ ಬಾಲ ಸಮೇತ ಪೋಂದುಂಡು ಎನ್ನ 3 ವರ್ಷದ ಬಾಲದ ಫಸ್ಟ್ ಟ್ರಕ್ಕಿಂಗ್ ಹಿಸ್ಟ್ರಿಯ ಬಾಲದ ಮೋಸ್ಟ್ ಮೆಮೊರೇಬಲ್ ಡೇ ಅವರು ಪಾಪ ಪೋಪೆ ಒಂದು ಬಾರಿ ಉಮೇದಡು ಪೋಂದುಲ್ಲೆ ತೂಡಿತ್ತೆ ಪೋಪೆನ ಇಜ್ಜೆನ ಬಂದು ಸೀನರಿ ಮಾತ್ರ ಭಾರಿ ಲಾಯ್ಕೊಂಡು ಅವು ಹೆಂಗೆ ಯಾನತ್ತೆ ವೀಡಿಯೋ ತೋಜ ನಡೆದ ಬನ್ನಿ ಬನ್ನಿ ಅದು ಸ್ವಂತ ಕೈ ಹೊತ್ತೊಂದು ಅಯ್ಯೋ ನಾವೀಗ ನಡ್ಕೊಂಡು ಹೋಗ್ತಾ ಇದ್ದೇವೆ ಫುಲ್ಲ ಬಂಡೆಕಲ್ಲು ಒಳ್ಳೆ ಬೆಟ್ಟ ಹತ್ತಬೇಕು ಒಂದು ಅಯ್ಯಮ್ಮ ದೇವರ ಮಿರಾಕಲ್ ಇದ್ರೆ ಮಾತ್ರ ಹೋಗ್ಬೋದೇನೋ ಹಾಗೆ ಅನಿಸ್ತಾ ಉಂಟು ನನಗೆ ಸಾಧ್ಯನೇ ಆಗ್ತಾ ಇಲ್ಲ ನನಗೆ ಅಯ್ಯಪ್ಪ ಆದರೂ ಲೈಫಲ್ಲಿ 1 ಟೈಮ್ ನೋಡ್ಲಿಕ್ಕೆ ಸಿಕ್ಕೋದು ಅಂತೇಳಿ ಹೊರಟಿದ್ದೇನೆ ಅನಿಸುತ್ತೆ ಯಾವಾಗ ಬರ್ತೀನೋ ಗೊತ್ತಿಲ್ಲ ನೋಡಿ ಅಂತ ಸೀನರಿ ಕೆಳಗಿಂದ ನೋಡ್ಕೊಂಡು ಬಂದಿದ್ದು
ಹೌದು ಅವರೇ ಬರ್ತಾರೆ. ಅಯ್ಯಮ್ಮ, ನಾನು ಹೋಗೋದು ಡೌಟ್ ಅಂತ ಅನಿಸ್ತಾ ಉಂಟು ಮೇಲೆಗೆ. ಇಲ್ಲೇ ಒಂದು ಮರ ಸಿಕ್ಕಿದೆ, ಸುಮ್ಮನೆ ಕೂತ್ಕೊಂಡಿದ್ದೇನೆ. ಯಪ್ಪ ನೋಡಿ, ಬಿದ್ದರೆ ಅಷ್ಟೇ. ಇಲ್ಲಿ ಮೂಲು ಭಟ್ರ ಪನ ಹೊಂದಿರ್ತಾರೆ. ಭಟ್ರ ಪಂಡಾಗಲೇ ನೈಟ್ ಮಸ್ತ್ ನೈಟ್ ಅನಾಗ ಅಂಚೆ ಸೈಡ್ पर मस्त ಕಾಡತೆ. एक ಭಟ್ರ ಪಂಡೆರೋಲು ಮಸ್ತ್ ದೇವಿ ಹುಯ್ಯಾಲಡ್ ನೂಕುನ ಒಂಜಿ ಸೌಂಡ್ ಬರ್ಪುಣತ್ತ. ಅವು ಸೌಂಡ್ ಆಪುಂಡು ಪನ ಹೊಂದಿರ್ತಾರೆ. ಅವ್ರು ನೋಡು, ಶೀ, ನಮಗಿಂತ ಸ್ವಲ್ಪ ದೂರ ಅಂತ ಹೇಳಿ ಎಷ್ಟು ದೂರ ಹೋಗೋದು ಯಾರು? ಹೋಗುವಣ ಸ್ವಲ್ಪ ದೂರ ಅಂತ. ಅಬ್ಬಾ, ನೋಡಿದ್ರೆ ನನಗೆ ಭಯ ಆಗ್ತಾ ಉಂಟು. ಫುಲ್ ಸೀನರಿಯೇ ಓಲ್ ತೊಂಡಲ್ಲ ರಿಸ್ಕ್ ಲಾತೆ ಉಂಡು. ತುಲೆ ನಮಗೆ ಎಂಚ ಟ್ರಕ್ಕಿಂಗ್ ಮಂತೆ ಪಾಪ ಎನ್ನ ಮಾಮ. Hey birthday girl, happy birthday to you. ಫೈನಲಿ ಅಂಕಲಿತ್ತೆ ಅಡೆ ರೀಚ್ ಆಯ ಶಂಕರಾಚಾರ್ಯರು ತಪಸ್ ಮಂತಿನ ಪ್ಲೇಸ್. ಜಲ್ಯ ಗುಡಿ ತಲಕ ಉಂಡು, ಉಲಾರ್ನ ಪ್ರತಿಮೆ ಉಂಡು. ಬಕ್ಕದಾಲಜಿ ಫುಲ್ ಸೀನರಿ ಅಂದು ಎಂಡ್ ಕೊಡಜಾತ್ರಿದ ಮುಲೊಂಚೂರು ಪ್ರಾರ್ಥನೆ ಭಜನೆ ಪೂರ ಮಂದು ದಾರನಿ ಎನ್ನದು ಎಂಕ್ಲತ್ತೆ ಪಿದಾಡ್ವ. ಎಂಕ್ಲಿಗೆ ತಾಯಿನ ಗಂಟೆ ದೂಲ ತಿರ್ತು ಬರೋಡು. ಅವಳು ಬೊಕ್ಕ ಶಕ್ತಿ ಪೂಜೆ ಉಂಡು, ಪೂರ ಮುಗಿಪಾಯಿ ಬೊಕ್ಕ ಪಿದಾಡುವ ಎಂಕಲು. ಒಂದು ಎತ್ತುರೆ ಅರ್ನ ಮಂಟಪ, ಒಂದು ಅರ್ನ ಪ್ರತಿಮೆ ಶಂಕರಾಚಾರ್ಯರ್ನ. ಇಲ್ಲಿಯ ಗುಡಿ ಒಂಜಿ ಮುಲ್ಚೋರ್ ಪೊರ್ತು ಕೊಲ್ಲದ ಧ್ಯಾನ ಮಂತದ ಎಂಕಲೆ ತೆಪ್ಪಿದಾಡುವ. ಒಂದನ್ನ ಫ್ಯಾಮಿಲಿದ ಕೊಲು ಈತ ಜನ ಎಂಕಲ್ ಪೋತೀನಿ ಒಂಚೂರು ಫೋಟೋಸ್ ರಿಲ್ಯಾಕ್ಸ್ ಹಾಕೊಂಡು ಎತ್ತು ಟಯರ್ಡ್ ಆದಿತ್ತಂದಲ್ಲ ಖುಷಿ ಆಂಡ್ ತಿರ್ತು ಪೋಂದಿಲ್ಲ ಎಂಕಲು ಅವೇ ದಾರಿ. ಮುಲೊಂಜಿ ದೇವಿನ ಮಲ್ಲ ತ್ರಿಶೂಲ ಉಂಡು. ಅವು ಮುಖಾಸುರನು ವಧೆ ಮಂತಿನಗೆ ಐಕೆ ಇತಿಹಾಸ ಪಂಡ ಬ್ರಿಟಿಷರನ ಕಾಲಾಡು ಆ ತ್ರಿಶೂಲದ ಆಡಿನಾಡ್ರೆ ಬಂದು ಅಕಲು ಅಗಿಯೊಂದು ಪೋಯಿನ ಲೆಕ್ಕ ನಾವು ಅಡಿಯೇ ಪೋದಾಯ್ತು. ತೂದಿ ತಿಕ್ಕಿನೇ ಹೆಚ್ಚಿಗೆ ಎಂದುವೆ ತ್ರಿಶೂಲ ಮುಖಾರ್ಸೋದನ್ನು ವಧೆ ಮಂತಿನ ದೇವರ ಮಸ್ತಡ್ಡೆ ಕಾರ್ಣಿಕ ಉಂಡು. ತುನನೆ ಗೊತ್ತಾಪುಂಡು ಒಂದು ಮೈನ್ ದೇವರಲ್ತ ಕಾಳಿ ಮಾತೆ.
ಬೊಕ್ಕ ಪೂರ ತ್ರಿಶೂಲ ಪೂರ ಉಂಡು ಭದ್ರಕಾಳಿ ತುಲೆಗೆ ಎಂಚ ಉಂಡು ತುಲೆ ನಾನು ಯಾಪ ಪೋಯರಾಪುಂಡು ಗೊತ್ತಿಚ್ಚಿ ಭಾರಿ ಶೋಕು ಮಾತ 35 ರನ್ನಿಂಗ್ ಯಾರು ಬರ್ತದ ದರ್ಶನ ಪೂರ ಮುಗಿದು ಇತ್ತೆ ಎಂಕ್ಲು ನಿಲ್ಲಾಗ ಪಿದಾಡ್ದ ಕೊಲ್ಲೂರ್ದೊಂಚಿ 2 ಗಂಟೆಗೆ ಪೋದಿತ್ತ ಕೊಡ ಜಾತ್ರೆಗೆ ಅಲ್ತ ಪಿದಾಡ್ನಾಗನೆ ಕೊಲ್ಲೂರು ಪಿರ ರೀಚನ 1 ಗಂಟೆ ಅಂಡೆ ಇತ್ತೆ ಆನ್ ದಿ ವೇ ಊರಿಗೂ ಪುತ್ತೂರಿಗೂ ಮೋಸ್ಟ್ಲಿ ರೀಚ್ ಆನಾಗ 12:30 ಅವು ಪೂರಕ್ಕೆಲ್ಲ ಟಯರ್ಡ್ ಆತೇರು ಇಂಕ್ಲೆಗೆ ಅವ್ರು ಶಕ್ತಿ ಪೂಜೆ ಕೊರ್ನ ಹಿಡ್ದಾದ ಅವಳೆ ವನಸಿತ್ತಂಡು ವನಸಾದ ಅಲ್ತು ಪಿದಾಡಿ ಶಕ್ತಿ ಪೂಜೆಗೆ ಒಂಜಿ 3,000 ಪೂರ ಕೊರ್ದು ಊರಿಗಿತ್ತ ಪಿದಾಡ್ದ ಎರೆಗ್ಲ ಎನರ್ಜಿ ಇಜ್ಜಿ ಹಿಂಕಲಾತೆ ಸಾಕತ್ತು ಪೂತುಂಡು ಪೋಲೆವರ ಲೈಫಡ್ ಇಂಥ ಬ್ಲಾಗ್ ಎಲ್ಲ ಮುಗಿಂಡು ಓಕೆ ಬಾಯ್ ಗುಡ್ ನೈಟ್ ಇನ್ನೊಟ್ಟಿಗೆ ನಿಕ್ಲೆಗ್ಲ ಅವರ ಕೊಡ ಜಾತ್ರೆ ತುಯ್ನೆ ಕಂಡ ಅಂದು ವೀಡಿಯೋ ತೂಂಡ ಅಂಚನೆ ಆಪುಂಡು ನಮ್ಮನೊಟ್ಟಿಗೆ ಒಂಜಿ ಫ್ಯಾಮಿಲಿ ಮೆಂಬರ್ ಆ್ಯಡ್ ಆಯ್ನೆ ಕಾಪುಂಡು ಓಕೆ ಬಾಯ್ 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 ಬಾಯ್